ಹಾಯ್ ಫ್ರೆಂಡ್ಸ್, ಮಾತಾಡಲೆಂಚಲ್ಲರು ಎಂಕ್ಲಿನಿ ಸುವರ್ಣ ಗೆಡ್ಡೆದ ಒಂಜಿ ಕಬಾಬ್ ಮಲ್ತೊಂದುಲ್ಲ ಆ ಮಲ್ಪರೆ ದಾದ ಬೋರ್ಡ್ ತೂಕ ಸುರುಕಿತ್ತ ನಮ್ಮ ಸೂರ್ಯನಗಂಡ ಏನು ಬೇಪಾಗ ಹಾಗಿತ್ತೆ ಬನಲ್ಲ ಬೆಚ್ಚದಿತ್ತೆ ನೀರು ಪಾಡ್ಗ ಮೂಲೆ ಅಂತೆ 1/4 kg ಸೂರ್ಯನಗಂಡೆಗೆ ತಂದೆ ಅಲ್ಲೇ ಇಂಚ ಮುರ್ದಿ ಓಡ ಸಪುರ ಸಪೂರ ಮೇಲೊಂದೇನು ಪಾಡ್ಗಂದೆ ನೀರಿಗೆ ಪೊರ್ಲು ಮಲ್ ದೆಕ್ಕೋಡು ಸುರುಕು ಬೊಕ್ಕ ಬೇಯರೆ ಪಾಡೋಡು ಇತನ ಮುಂದಕ್ಕೆ 1 ಚಮಚ ಕಲ್ಲುಪ್ಪು ಪಾಡ್ಗ 2 ಟೀ ಸ್ಪೂನ್ ಇದಕ್ಕೆ ಪುಳಿತ ನೀರು ಪಾಡ್ಗ ಪುಳಿತ ನೀರು ದೇವಪಾಡು ಮಣ್ಣು ನಾವು ಸೂರ್ಯನಗಂಡೆ ದೊಂಡೆಗೀರು ಮುಣ್ ಕೆಲವರ ಅಂಜನ ಮುಂದಕ್ಕೆ ಪುಳಿತ ನೀರು ಪಾಡ್ನು ಹೊರ ಮಿಕ್ಸ್ ಮಾಡ್ಬೇಕು ಫುಲ್ಲು ಒಂದಿದ ಬೇಯ್ತಿನ ಬಕ್ಕ ಒಂದಿದ ನೀರಿನ ಗೂಸರಂಡು ಒಂದು ಕಮ್ಮಿ ಇಡ್ಲಂಜಿ 15 ನಿಮಿಷ ಅಡಿಗೆ ಬೇಕಾ 3 ಟೇಬಲ್ ಸ್ಪೂನು ಕಬಾಬ್ ಮಸಾಲ 2 ಟೀ ಸ್ಪೂನ್ ಕಾರ್ನ್ಫ್ಲವರ್ ಒಂಜಿ ತೆತ್ತಿ ರುಚಿಗೆ ಬೇಡನೆ ಉಪ್ಪು 1/2 ಟೀ ಸ್ಪೂನು ಮುಂಚಿದ ಪುಡಿ 1/4 ಟೀ ಸ್ಪೂನ್ ಜೀರಿಗೆ ಪುಡಿ 1/4 ಟೀ ಸ್ಪೂನ್ ಮಂಜೂರು ಮಸಾಲನವರ ಫುಲ್ ಮಿಕ್ಸ್ ಮಾಡ್ಬೋದಾ ಇತ್ತೆ ಒಂದಕ್ಕಂತೆ ನೀರು ಕಮ್ಮಿ ಆಡು ಒಂಚೂರು ನೀರು ಬಾಡ್ಗ ಇದು ಮಸಾಲ ಫುಲ್ ಮಿಕ್ಸ್ ಆಗ್ತದೆ ನಾನು ಒಂದಕ್ಕೆ ಸುವರ್ಣ ಗೆಡ್ಡೆ ಬಾಡ್ಗ ಮನೆ ಫುಲ್ ಸಮ್ಮ ಮಿಕ್ಸ್ ಮಾಡ್ಬೇಕ ಏರ್ ವೆಜ್ ತಿನ್ಪಿನಾಗ್ಲಿಪ್ಪ ರಗಲು ತೆತ್ತಿ ಪಾಡಚ್ಚಿ ಖಾಲಿ ಕಾರ್ನ್ಫ್ಲವರ್ ಪಾಡಲೆ ತೆತ್ತಿ ಬಂಡೆ ಟೇಸ್ಟ್ ಬರ್ಪುಣಂದು ಮನೆ ಒಂದಿನಂಜಿ ಅರ್ಧ ಗಂಟೆ ಇಂಚಿಂದಿಕ್ಕ ಇದು ಅರ್ಧ ಗಂಟೆ ಮ್ಯಾರಿನೇಷನ್ ಆತಂಡ್ರೆ ಬನಲ್ಲಿ ಎಣ್ಣೆ ಬೆಚ್ಚದಿತ್ತು ಬೆಚ್ಚಾದ ಮತ್ತಂದ್ರೆ ಒಂಜೊಂಜಿ ಏನು ಬಿಡ್ಕ ಈಗ ಪಾಡ್ನೆದಾಗ ಮಿತ್ತು ಬರ್ಪುಂಡು ಅವರಪ್ಪ ಅದೇ ಬಣ್ಣ ನಮ್ಮ ಸುರುಕಿ ಅವರ ಬೇಪಾದ ಉಪ್ಪುಂಡತೆ ಇತ್ತೆ ಒಂಜಿ ಸೈಡ್ದ ಫ್ರೈ ಆಂಡ್ ನಾನು ತಿರ್ಗಾದ ಪಾಡ್ಗ ಇದು ಫ್ರೈ ಆಂಡ್ ಇಂದು ನಮಗಿತ್ತು ಒಂದು ಪ್ಲೇಟೇ ಪಾಡೋನ್ಗ ಅಲ್ಲೇ ಸೂಪರ್ ಕ್ರಿಸ್ಪಿ ಆದ ಬೇಯ್ದನ್ ಭಾರಿ ಶೋಕ್ ಬೇಯ್ದಂಡು ನಮ್ಮ ಮಲ್ದಿನಂಚಿನ ಸುವರ್ಣ ಗೆಡ್ಡೆದ ಕಬಾಬ್ ರೆಡಿ ಆತಂಡು ಭಾರಿ ಶೋಕ್ ಬೇಯ್ದಂಡು ಕ್ರಿಸ್ಪಿ ಆದ ಶೋಕ್ ಬೇಯ್ದಂಡು ನಿಖಿಲ ಟ್ರೈ ಮಲ್ಪಲೆ ಒಂದು ಯಾವ ಮಲ್ದಿನ ರೆಸಿಪಿ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.